ನೆಟ್ವರ್ಕ್ ಬರ್ತುಂಡು. ನಮಸ್ತೆ ಗೈಸ್ ಸುಡಲ್ ಇಂಜಿನ ಸೊಲ್ ಮೇಲೆ ಹೋಯ್ತು ಏನು ಗೊತ್ತುಂಡೆ ಕರೆ ನೆಟ್ವರ್ಕ್ನೇ ಪ್ರಾಬ್ಲಮ್. ಹಾಯ್ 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 ಕಮ್ಮ ಜನ ಮೆಸೇಜ್ ಮಾಡ್ದೇರು. ಕಮೆಂಟ್ ಇತ್ತೆ ಬರೋ ಒಂದೊಂದು. ಹಾಯ್ ಹಾಯ್ ಪೌಲು ಫೆರ್ನಾಂಡಿಸ್ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು. ನಮ್ಮ ನಿವಾಸ ಹಾಯ್ ಅಣ್ಣ ಹಾಯ್ ಹಾಯ್. ನಮ್ಮ ನಿವಾಸ ಓಲ್ಡ್ ಆಂಡೆ ದಾದನ ಕಮೆಂಟ್ ಬರೋಂದಿತ್ತು. ವೆನ್ ಈಸ್ ದಿ ಬಾರ್ ಲೈಕ್ ಡನ್ ಓಕೆ ಥ್ಯಾಂಕ್ ಯು. ಹೋಲ್ಡ್ ಆನ್ ಡೇ ಮನಸ್ಸಾಂಡೇನ್ ಡೇಟ್ ಆಫ್ ಜನವರಿ ಇಜ್ಜೇರು ದಾನೆ ಜನ ಇಜ್ಜೇರು. ಓಕೆ ಬಾಯ್ ಮೈ ಡಿಯರ್ ಬ್ರದರ್ ಜೈನ್. ಹಲೋ ಮೈ ಡಿಯರ್ ಬ್ರದರ್. ಹಾಯ್ ಎಂಚ ಉಳ್ಳಾರು ಅಕ್ಕ ಅಣ್ಣ ಜುಬೇದ್ ಅಕ್ಕ. ಹಂದಿ 1 2 3 ಸ್ಟಾರ್ಟ್. ಹಂದಿ ಫತಿಪ ನೆಟ್ಟಿತೇಲ ರೆಕಾರ್ಡ್ ಕಮೆಂಟ್ ಇತ್ತೆ ಬರೋದು. ಓಕೆ ಬಾಯ್ ಪುರ್ರು ಬಟ್ 3 times. ಮೂಲೆಗಳ ನೆಟ್ವರ್ಕ್ ಕಮೆಂಟ್ ಬರೋದಿಚ್ಚ ಎಕಡ್ದ ಕಮೆಂಟ್ ಇತ್ತ ನೆಟ್ ಬರೋಂದುಂಡು. ಕಮೆಂಟ್ ಬರೋಂದಿಜ್ಜ ಉಂಡು. ಎಕಡ್ದ ಕಮೆಂಟ್ ಇತ್ತೆ ಬರೋಂದು. ಅದನ್ನ ಅವು ಎಂಡ್ ಮಲ್ದೆ ಮಾರ ಐತ ಕಮೆಂಟ್ ನೆಟ್ಟು ಬರೋಂದುಂಡು. ಅಕಡೆ ಇತ್ನಾಗ ಪೂರ ಪೋಯರನ್ ಜುಬೇದಕ ಬತ್ತಿತ್ತೇರು. ಭಾರಿ ಅಪೂರ್ಪ ಜುಬೇದಕ್ಕ. ರಾಕೇಶ್ ಬ್ರದರ್ ಬತ್ತಿತ್ತೇರು ಪುದರ್ ಚೇಂಜ್ ಆತುಂಡಾರನ ಹಂದಿ ಕಡೆ ಕಮೆಂಟ್ ಇಚ್ಚಾಣ ಮಾರು. ಕಮೆಂಟ್ ಬರೋಂದು ಇಜ್ಜಾಡದ ಅದ ನೆಟ್ವರ್ಕ್ದ ಪ್ರಾಬ್ಲಮ್ ಇಂಚಿನಂದು ಗೊತ್ತೊಂದು ಇಜ್ಜಿ ಜನ ಇತ್ತುಂಡ ನೆಟ್ವರ್ಕ್ ಕೈ ಕೊರ್ಪುನವರ. ಅಯ್ಯೋ ದಾದ ಪ್ರಾಬ್ಲಮ್ ಮರಿಯಲ್ಲ ಡಾಟಾ ಬಂದ್ ಮಾಡ್ತಾನ. ಹಾಂ ಡಾಟಾ ಬಂದ್ ಮಲ್ತೆ ಚಾರ್ಜ್ ಇದ್ದಿದ್ದು ಅತ್ತೆ ಒರಿಯೇರ ಉಳ್ಳೇರು ಅಕ್ಕನ ಅನ್ನೆನ ಗೊತ್ತಾಪುಜಿ ಒಂಜಿ ಲೈಕ್ ಕೊರ್ದು ಒಂಜಿ ಕಮೆಂಟ್ ಮಲ್ಪುವೆ ಏರುಲ್ಲ ತೂಕ ಅಲ್ಪ ನಿತ್ತರ್ನಿಕ್ಲೆ ಈರನ ಪರಿಚಯ ಪೂಜಿ ಕಮೆಂಟ್ ಬರ ಎಕಡ್ದ ಲೈವ್ ಎಂಡ್ ಮಲ್ತೆ ಮರ ಅಂಡಲ ಎಕಡ್ದ ಕಮೆಂಟ್ ನೆಟ್ ಬರೋಂದುಂಡು. ಅದನ್ನ ಆಟೋಮೆಟಿಕ್ ಆಂಡ ಅಂದು ಮಸ್ತ್ ಸಮಯ ಬೇಕು ಲೈವ್ ಮಲ್ಪರೆ ಬತ್ತೆ ಇಂಕುಲು ಆಂಡಲ ಪಾತೆರ ತಿಕ್ಕಿಜಿರಿ ಕೋಡೆಲೆಯ ಸುಬಕ್ಕ ಮಾತ್ರ ತಿಕ್ಕಿನಿ ಬೊಕ್ಕ ಅಣ್ಣನ ಅಕ್ಕನಕ್ಲು ಬುರ ದೂರ ಪೋತಿರುಂದು ಗೊತ್ತವನಿಜ್ಜಿ. ಈ ಮರೆಯಲು ನೆಟ್ವರ್ಕ್ದನೇ ಪ್ರಾಬ್ಲಮ್. ನೆಟ್ವರ್ಕ್ದ ಕಮ್ಮಲ್ಲ ಜಾಲ್ಡ್ ವಾಂಡವು ಕಂಡ ಬಟ್ಟೆ ನೆಟ್ವರ್ಕ್ ಇಕ್ಕು ಇನ್ನು ನೆಟ್ವರ್ಕ್ದ ಕಮ್ಮ ದೂರ ಫಸ್ಟ್ ಪೌಲ್ ಫೆರ್ನಾಂಡಿಸ್ ಬತ್ತಿನಾರು ಹಾಯ್ ಪಂಡೇರ್ ಲೈಕ್ ಡನ್ ಪಂತೀರ್ ಆಂಡ ಪಾತಿರಲ ಆಯ್ಚ್ ಹೊಸತ್ತರ ಬತ್ತೀನಿ ಸುರೇಂದ್ರ ಎಲ್ಲ ಎಕಡೆ ಇತ್ತೇರ್ಲಿ ಇತ್ತೆ ಜುಮ್ಮಿಲ್ಲ ಜಾಲ್ಡಿ ಇರ್ಗೊಂಡು ಅಲ್ಲಿಗವೇ ಬೇಲೆ ಜಾಲ್ಡಿ ತಿರುಗು ಪುಚ್ಚೆಲೆಲ್ಲ ಡೈ ಮಲ್ಪುನು ಲಡೈ ದುಸರ್ಲ ಪುಚ್ಚೆಲೆಡ ಜಿಮ್ಮಿ
ಅಕ್ಕನಕ್ಲು ಅಣ್ಣನಕ್ಲು ದೂರ ಓದ್ತಿರಂದೇ ಗೊತ್ತಾವ ನಿಜ ಜೊತೆಯ ಲೈವ್ ಮಲ್ಪಲೆ ಬಂದಿತ್ತು ಲೈವ್ ಮಲ್ಪಂಗೆ ಅಕ್ಲು ಇದ್ದೀರಿ ಏನೋ ಒಂದು ಐದು ಏರುಂದು ಗೊತ್ತಾಗ ಅಣ್ಣನ ಅಕ್ಕ ನನ್ಗೆ ಗೊತ್ತಾಗ ಆರು ಪಾತಿರುಜೀರಿ ಆರು ಕೆದ್ದು ಒಳ್ಳೆರ ಅಂದು ಮೂಜಿ ಜನ ಐಡೆಡುಲ್ಲೇರು ಕಮೆಂಟ್ ಬನ್ನಿ ಎಲ್ಲ ತೋಜು ನಿಜಪ್ಪ ಎಕಡೆ ಇತ್ನಾಗ್ಲೂ ಏರ್ಲ ಇಜ್ಜೇರಿತ್ತೆ ಅಗ್ಲು ತೂಪೇರು ಬರ್ಪೇರು ಪೋಪೇರು ಪೂಜೆ ಒಂದು ಕಮೆಂಟ್ ನಿದ್ದಿತ್ತಂಡೆ ಒಮ್ಮಿಲ್ಲ ಬೆಟ್ಟಿ ತಿನ್ನೊಂದು ಜಾಲ್ಟಿಕ್ಲು ಒಂದ ಈ ಎಲ್ಲೊಂದು ಕಮೆಂಟ್ ಮಾಡೋದು ನಿಜೇರು ಬನ್ನಿ ಜನರೇ ಬನ್ನಿ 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 ಏಟಿಚ್ಚೀರಿ ನೆಟ್ವರ್ಕ್ ಇಟ್ಟಿಂದು ನೆಟ್ವರ್ಕ್ ಇಟ್ಟಿನಾಗ ಜನ ಇರ್ತೀರ ಕಮೆಂಟ್ ಮಾಡುತ್ತೀರಿ ನೆಟ್ವರ್ಕ್ ಜನಪ್ಪ ಕಮೆಂಟ್ ಮಾಡುವಿರಿ ಮೂಲೆಂಗ್ಳಿಗೆ ಕಮೆಂಟ್ ಬರ್ಬಿಟ್ಟು ಜುಮಿಯಾ ಆಜಿ ಜನ ಐಡೆಡುಲ್ಲೇರು ಬನ್ನಿಗೆ ಆಜಿ ಜನ ವೇದಿಕೆ ಬಲ್ಲಿ ಸಪೋರ್ಟ್ ಮಂತ್ಲಿ ಅಂಚನೆ ಲೈಕ್ ಕೊಡ್ತಾರೆ ಲೈಕ್ ಕೊಡಲಿ ಅದೆಲ್ಲ పోయేది ಯಾರಿದ್ದೀರಾ ಐಡಲ್ ಬೇಗ ಬೇಗ ಬನ್ನಿ ಲೈಕ್ ಕೊಡದಿದ್ದರೆ ಲೈಕ್ ಕೊಟ್ಟು ಸಪೋರ್ಟ್ ಮಾಡಿ ಗೈಸ್ ಎಕಡಿತ್ತೇರು ಮಾರಿ ತೇರ್ಲೆ ಸತ್ಯಸಂದ ಎಕಡ್ದಾನೆ ಕಮೆಂಟ್ ಬರ್ಪುನಂಡ ಈಗಲೇ ಪಾತ್ರೆ ಬ್ಯಾಗ್ ಇಜ್ಜಾಗ್ಲಿದ ಅಜ್ಜನ ನಡತ್ವ ಕೆಂಚಿನ ದೇವ ಬರ್ದಿರ ಅಂತೇಳಿ ಪಾತಿರ್ಗಂದು ಆಸೆ ಮುಳ್ಳುಂಡು ಆಗಲ್ಲ ಕಮೆಂಟ್ ಬಂದು ಈಗಲೇ ಓದೋರಿಜ್ಜಿ ಒಂದು ಕಮೆಂಟ್ ಬಂದು ಆಗಲಿ ಬರೋಜ್ಜಿ ಅಂತ ನೆಟ್ವರ್ಕ್ದ ಪ್ರಾಬ್ಲಮ್ ಒಂದೊಂಜಿ ಮರಿಯಾಗ್ಲೊಂಜಿ ಅಂಕಲ್ನ ಮರೆಗಲ್ಲೊಂಜಿ ನೆಟ್ವರ್ಕ್ದ ಕೈ ಕೊರುಪು ಏತು ಕೊಟ್ಟು ಕೈ ಕೊರುಪು ಬಂದಾಗ ಅದು ಇಜ್ಜಿ ಕೂಡ ಕಮೆಂಟ್ ಬರ್ಪು ಜಾನ್
ರೆಪ್ರೆಸೆಂಟ್ ನೆಟ್ವರ್ಕ್ ಪ್ರಾಬ್ಲಮ್. ನೆಟ್ವರ್ಕ್ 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 ಇತ್ತು ఎక్కడ నెట్వర్క్ అయితే आता क्लिक करा कमेंट ನೆಟ್ವರ್ಕ್ ಅಂತ ಕಟ್ಟೆಲ್ಲ ನೆಟ್ವರ್ಕ್ ಸಿಕ್ಕಿದೆ ಕರೆಕ್ಟ್ ಅನ್ನ ಮಕ್ಕು ಒಂಜಿ ಪ್ರಾಬ್ಲಮ್ ಅಂತ ಅರೆಗಡ್ಲ ಒಂಜಿ ನೆಟ್ವರ್ಕ್ದ ಮರಿ ಎರಡು ಒಂಜಿ ಅವೇ ಸಮಸ್ಯೆ ಕಮೆಂಟ್ ಬರ್ಪು ಎಂತ ಪ್ರಾಬ್ಲಮ್ ಮಾರೆ ಏನು ಗೊತ್ತಾಪು ಕಮೆಂಟ್ ಬರ್ಪುಜಿ ಬರ್ಪುಜಿ ಕಮೆಂಟ್ ದಾನೆ ಬರ್ಪುಜಿನ ಗೊತ್ತಾಗ್ಲಿ ಬರೆಯೋದನ್ನೆಲ್ಲ ಬೈದುಜಿ ಹೋಗಲ್ಲ ಬೈದುಜಿ ನೆಟ್ವರ್ಕ್ ಇಜ್ಜಿಯಾ ಯಾಕಡೆ ಚೂರು ನೆಟ್ವರ್ಕ್ ತಿಕ್ಕೊಂಡು ಮನೆಗೆ ಮೆಸೇಜ್ ಬರೋದು ಇಜ್ಜಾಂಡು ಇತ್ತೆ ಮೆಸೇಜ್ ಇಲ್ಲ ಬರ್ಪುಜಿ ಊಲ ಬರೋಂದಿಜ್ಜಿ ಬರೆಯೋದನ್ನು ನೆಟ್ವರ್ಕ್ ಇತ್ತನ ಬರು ನೆಟ್ವರ್ಕ್ ಇಜ್ಜಂಡು ಬರ್ಪು ನೋಡ್ತು ಎಂಕ್ಲೆ ಮುಲು ಪೆನ್ನಲ್ಲಿ ಬರೆದು ಅಂಟ ಹೊಡತ್ತಲ್ಲ ಏನ ಕಮೆಂಟ್ ಮಲ್ಪನ್ನು ಫುಲ್ ಆಗುತ್ತೆ ಮುಲು ಕಮೆಂಟ್ ಇದ್ದೇನೆ ಸಿಸ್ಟಮ್ ಪೂರ ಚೇಂಜ್ ಆಯ್ತು ಮತ್ತೆ ಅಂಥ ಸಮಯ ಇಟ್ಟಿದ್ದ ಚೇಂಜ್ ಲಾಟ್ರಿ ಬಾಕಿ ಇರುತ್ತೆ ಕೂಡ ಬನ್ನಿ ಸಿಸ್ಟಮ್ ಪೂರ ಚೇಂಜ್ ಆಯ್ತು ನನಗೆ ಕೋಡೆ ಅಂಚೆ ಬರ್ತನ ಸುಮಾರು ಸಮಯ ಉಂಟು ಲೈವ್ ಮಾಡ್ಕೊಂಡೆ ಕಟ್ ಕಮೆಂಟ್ ಬರ್ಪುಜಿ ಮೂಲು ಅದನ್ನು ನೆಟ್ವರ್ಕ್ದ ಪ್ರಾಬ್ಲಮ್ ಏರ್ಲ ಬೇಜಾರು ಮಲ್ತೊಂದು వచ్చి ಕಮೆಂಟ್ ಮಲ್ತ ಆಗ್ಲು ಓದುಜೇರು ಮುಂದೆ ಮೂಲ ಇಂಕ್ಲೆ ಕಮೆಂಟ್ ಬರೋಂದಿಜ್ಜು ಗೈಸ್ ಪಂಡ ಎಕ್ಕಡ ಚೂರು ನೆಟ್ವರ್ಕ್ ಇತ್ತಂಡು ಪೋಜಿ ನಾನು ಬೇತ ಮೊಬೈಲ್ ಚೆಕ್ ಮಲ್ಪಿನ ಮೆಸೇಜ್ ಪೂರ ಬೈಟ್ ತೋಜಿದ್ದು ಮೂಲು ತೋಜಿ ಮೂಲು ಬರನೇ ಬರ್ತಿದ್ದು ಮೆಸೇಜ್ ಕಮೆಂಟ್ ಏರ್ಲ ಬೇಜಾರು ಮಲ್ಪೊಚ್ಚಿ